అది ಅವ್ವಿಯ కేరేనా ಕೇರತ್ತಿ ఒక ಕರಿನಾಗೆ ఓ ಕರಿನಾಗೆ అంద ಆ ಅಂಚಮಂಡ కరీనాగయ్య ಅವೆ ಅಂಚಮಂಡ ఇది అంత అంచనా ಹೇ ನಿಕ್ಕಿ ಯಾನೇ ಉದಾಹರಣೆ ದಿಕ್ಕುಂಡ ಮರೆ ಯಾವನ ಕರಿನಾಗೆ ಲೆಕ್ಕ ಉಳ್ಳನ అంతే కప్ప ಕಪ್ಪಂಡ ಈ ಕಪ್ಪನ ಮನದ ಆತ ಸಸ್ತರ ಮಲ್ಪಲು ಬರ್ಚಾವ ನಾನು ಕಪ್ಪ ಕಾರಣ ಉಂಡಣ್ಣ యావ్ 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 ಕಾರಣ ಉಂಡು ఇర్న కారణ కేండి కేండి సాకాతది యావ్ ಇಜ್ಜಿ ಕಾರಣ ಉಂಡು ನಾನು ಕಪ್ಪ ಕಾರಣ ಉಂಡು ಅಣ್ಣ ಕಾರಣ ಉಂಡು 6 ಮುಗಿಯಡು ಮನಸ್ಸು ಕಪ್ಪ ಕಾರಣ ಉಂಡು ఆయించిన కారణ ನನ್ನ ಜಿಲ್ಲೆ ಬಾಲೆನು మీ పదని పుగే వస్తున్న క్రమ ఇజ్జ ఉండప్ప మీ పదెల్లే బాలేను పుగే వస్తున్న క్రమ ఇజ్జ అంత అంతే ఎన్న అమ్మలు ఉండదా నన్ను మీ పదెల్లి ఎప్పుడునక పుగే వస్తుంది తిరిగి పుగే వస్తుంది ఇప్పుడు ఉండదా ನಮ್ಮ ಎದುರು ತಿಳಿದ ಜಲಜಕ್ಕ ನಮ್ಮಡ ಪಾತೆರಾತನ ಅತ 1 ಗಂಟೆ ಪಾತೆರ್ನ ಮಾರ ಓ ರಾಮ 1 ಗಂಟೆ 2 ಗಂಟೆ ಒಟ್ಲ ಪಾತೆರ್ನ ಅಂತ ಒಂಜಿನ ಮೀ ಪದ ಪುಗೆ ಪತ್ತೊಂದು ಇಪ್ಪು ಪೊಂಜೋ ಬತ್ತನ ಪಾತೆ ಓ ರಾಮ ಪಾತೆರ್ 2 ಗಂಟೆ ಆಡಿ ಬಾಲೆ ಪುಗೆಟ್ಟೆ ಬಾಕಿ ಬಾಲೆ ಪುಗೆಟ್ಟೆ ಬಾಕಿ ಚೆಕ್ ಪುಗೆ ಪತ್ತೊಂದು ಮಾರ ನಾನು ಕಮ್ಮಡ ಕುಟ್ಟದ ಬಣ್ಣ ಅಮ್ಮ ಎಂಕ ಡಬ್ಬು ಒಟ್ಟು ಚೆಕ್ ಒಂದು ಕಪ್ಪ ಆತನತ್ತಿ ಪುಗೆ ಆತಿನ